ಹಲೋ ಎಂಚೊಲ್ಲಾರು ಮಾತೆಲ್ಲ ಇನಿ ಸಂಡೇ ಇನಿ ಒಂಜಿ ವ್ಲಾಗ್ ಸ್ಟಾರ್ಟ್ ಮನ್ಪಗ ಬಂದು ವೀಡಿಯೋ ಸ್ಟಾರ್ಟ್ ಮಂತದೆ ಇತ್ತೆ ಕೋಡೆ ಎನ್ನ ಹಸ್ಬೆಂಡ್ನ ಬರ್ತ್ಡೇ ಇತ್ತುಂಡು ಅಂಚ ಸುಮಾರು ಜನ ವಿಶ್ ಮಂತಿತ್ತಾರೆ ಅಕ್ಲೆ ಮಾತಿರಗಲ ಥ್ಯಾಂಕ್ ಯು ಸೋ ಮಚ್ ವಿಶ್ ಮಂತನೆಕ್ ಅಂಚ ಸುಮಾರು ದಿನ ಅಂಡು ವ್ಲಾಗ್ ಮನ್ಪಂದೆ ಡೈಲಿ ವ್ಲಾಗ್ ಮನ್ಪಂದೆ ಅಂಚ ಇನಿ ಇತ್ತೆ ಇನಿ ಸಂಡೆ ಅಂಚ ಏನಿಟ್ಟು ಸಂಡೇ ನಾರ್ಮಲ್ ಅದೇ ನಾನ್ ವೆಜ್ ಇಪ್ಪುಂಡು ಐಕ್ ಪಡೋದು ಅಂಚ ಇನಿ ಒಂಜಿ ವ್ಲಾಗ್ ಸ್ಟಾರ್ಟ್ ಮನ್ಪಗ ಬಂದು ವೀಡಿಯೋ ಸ್ಟಾರ್ಟ್ ಮಂತದೆ ಏನೇ ವೀಡಿಯೋ ತುದು ಸಪೋರ್ಟ್ ಮಂತಂತನ ಮಾತಿರಿಗಲ ಥ್ಯಾಂಕ್ ಯು ಸೋ ಮಚ್ ಏನೇ ವೀಡಿಯೋ ಇಷ್ಟ ಆಗೋದಿತ್ತನ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಬೊಕ್ಕ ಎನ್ನ ವೀಡಿಯೋ ನಿಕ್ಲು ಹೊಸತಾದು ತೊಗೊಂಡಿತ್ತನ ಸಬ್ಸ್ಕ್ರೈಬ್ ಮನ್ಪಲೆ ಇನಿ ಸಂಡೇ ನೈಟ್ ಎಂಕ್ಲೆಗ್ಲ ಇನಿ ನಾನ್ ವೆಜ್ ಇಲ್ಲ ಅಲ್ಲ ಓಲು ಅಂಚ ಕೋರಿ ಹಸ್ಬೆಂಡ್ ಬುಲ್ಪಿಗೆ ಪತ್ತ ಬತ್ತಿತ್ತೀರು ಅಂಚ ಐನ ಕಚ್ ಮನ್ಪುಗ ಇನಿ ಎಂಚಿನ ಮಾತು ಆಪುಂಡು ಐನ್ ಮಾತು ಯಾನಿಕ್ಲೊಟ್ಟಿಗೆ ಶೇರ್ ಮಂತನ್ವೆ ಕಜಿಪ್ ಮನ್ಪೆರೆ ಆಲ್ರೆಡಿ ಪ್ರಿಪರೇಷನ್ ಮಂತದೀತೆ ಲೋ ಅರೆಪ್ಪು ರೆಡಿ ಆತದು ಮಾಮಿ ಪೋತು ಪೂರ ಕೊರಿಯರಿ ಅದು ಕಡೆದೀತೆ ಬೊಕ್ಕ ಕೋರಿಲ ಕ್ಲೀನ್ ಪೂರ ಮಂತದಾತಂಡು ಐನ ಚೂರು ಮ್ಯಾರಿನೇಷನ್ ಮಂತದೀತೆ ಪಂಡ ಚೂರು ಬೇಗನೆ ಪತ್ತ ಬತ್ತೀರು ಆ್ಯಕ್ಚುಲಿ ಎಂಕ್ಲ ಫ್ಯಾಮಿಲಿಡ್ ಇಂದು ಇಂಚಿನ ಇಲ್ಲೋಕೆಲ್ದ ಗೌಜಿ ಸುಮಾರು ಒಂಜಿ ರಡ್ಡು ಇಲ್ಲೋಕೆಲ್ ಉಂಡು ಅಂಚ ಏರ್ಲ ಇಜ್ಜೇರು ಇನ್ನು ಸಂಡೇ ಅದಲ್ಲ ಎಲ್ಲ ಮಾಮಿಲ ಮಾತ್ರ ಉಳ್ಳಾಯಿನಿಲ್ಲ ಮಾತಾಕ್ಲು ಬೇಲೆಗೆ ಪೋತಿರು ಶ್ರಮದಾನಗ್ ಅಂಚ ಅಂಚ ಹಸ್ಬೆಂಡ್ ಬೇಗ ಕೋರಿಕೊಂತ ಕೊರಿಯರು ಅಂಚ ಏನಿಟ್ಟು ಹಾಲು ಹಾಕೊಂಡು ಬೇಗ ಅಂದು ಹಾಕೊಂಡು ಕೊಡೋದು ಮ್ಯಾರಿನೇಷನ್ ಮಂತದೀತೆ ದಾಲೇಜಿ ಚೂರು ಒಂದು ಚಿಕನ್ ಮಸಾಲ ಅವಾಗ ಮಂಜಲ್ಲ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಹಾಕ್ಬಾರ್ದು ಚೂರು ಮ್ಯಾರಿನೇಷನ್ ಮಂತದ್ದು ದೀತೆ ನಾನೈತೆ ಕಚ್ಪ್ ಮಂತ್ ಮುಳು ಕೋರಿ ಮ್ಯಾರಿನೇಷನ್ ಮಂತದೀತೆ ಅವು ಮಸಾಲೆ ಮಾಡಿ ಎಡ್ಡೆ ಸ್ಮೆಲ್ ಇತ್ತಂಡು ಎಡ್ಡೆ ಪರಿಮಳ ಇತ್ತದು ನಾನು ಅವರ ಖಾಲಿ ಆ ಮಸಾಲೆ ಪೌಡ್ರ್ ಮಾತ್ರ ಪಾರ್ದು ಅವರ ಟ್ರೈ ಮಾಡ್ಬಿಡು ಚಿಕನ್ ಎಡ್ಡೆ ಸ್ಮೆಲ್ ಉಂಡು ಅಂದ ಸ್ಮೆಲ್ ಎಡ್ಡೆ ಇದು ಉಂಡು ಟೇಸ್ಟ್ ಆವು ಒಂದು ತೋಜುಂಡು ಹೆಚ್ಚ ನಾನು ಅವರೈನ ಟ್ರೈ ಮಾಡ್ತಾ ನನಗೆ ಶೇರ್ ಅಂತನ್ವೆ ಈ ಮಸಾಲೆ ನಾನು ಯೂಸ್ ಅಂತೀನಿ ಪ್ರಮೋಷನ್ ಹತ್ತು ಇನ್ನೇನು ಯೂಸ್ ಅಂತದನೆ ಇದು ಎಡ್ಡೆ ಸ್ಮೆಲ್ ಉಂಡು ಫಸ್ಟ್ ಟೈಮ್ ನಾನು ಸ್ಮೆಲ್ ಈ ಎಡ್ಡೆ ಉಂಡು ಒಂದು ಹಿಂಗೆ ಗೊತ್ತಾಯಿನೆ ಎಡ್ಡೆ ಉಂಡು ತೂಡು ನಾನು ಅವರ ಟ್ರೈ ಮಾಡ್ಬಿಡು ಕಾಲಿಂದ ಏನು ಮಾತ್ರ ಯೂಸ್ ಅಂತದವರ ಮಂತು ತೂಡು ಮುಳಿತೆ ನಾನು ನೀರುಳ್ಳಿ ಟೊಮೆಟೊ ಪೂರ ಕಟ್ಟಿಂಗ್ ಮಂತೊಂದುಲ್ಲೆ ನಿಕ್ಲಿನೆ ಪರ್ ಬಲ್ ಏರ್ಲ ಮನ್ಪನ್ನ ಕೋರ್ದ ಬಲ್ ಮಂತೊಂದುಲ್ಲ ಯಾವ ಕಡೆ ಪಂಡ ನಿಕ್ಲೊಟ್ಟಿಗೆ ಒಂದು ವಿಷಯನ ಶೇರ್ ಮಂತೊಂಡಿರ ಬಡತದೆ ನಿಕ್ಲೊಟ್ಟಿಗೆ ಈ ವಿಡಿಯೋನು ಮಂತದೆ ದಾಯ್ತು ಪಂಡ ಯಾನು ನೀರುಳ್ಳಿ ಕಟ್ ಅನ್ಪೊನಾಗ ಯಾಪಲ್ಲ ಫಸ್ಟ್ಗೆ ನೀರುಳ್ಳಿ ನಿಂಚೆ ಚೋಲ್ದೆತ್ತದು ರಡ್ ಕಟ್ ಮಂತದಾದು ಐನು ವಾಶ್ ಮನ್ಪುವೆ ಅಂಚ ಮಂತನೆ ಅಣ್ಣಂಡ ನಮಕ್ ನೀರುಳ್ಳಿ ಕಟ್ ಮನ್ಪನಾಗ ಕಣ್ಣು ನೀರು ಬರ್ಪುಜಿ ಇಜ್ಜಿಂಡ ಕಣ್ಣು ಉರಿಪುನೇಟ್ ಇನ್ನು ಮೂರಿಯರ್ನೇ ಆಪುಜಿ ಬಾರಿ ಭಂಗ ಆಪುಂಡು ಐಕ್ ಓಡೋದು ಆ ಟಿಪ್ಸನ್ನು ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪುಗ ಬಂದು ಯಾನು ಈ ವಿಡಿಯೋನು ನಿಕ್ಲೊಟ್ಟಿಗೆ ಶೇರ್ ಮಂತೊಂದೆ ನಿಕ್ಲ ಅಂಚನೆ ಟ್ರೈ ಮನ್ಪುಲೆ ಇಂಚ ಚೋಲ್ದೆತ್ತದು ಇನ್ನು ರಡ್ಡು ಭಾಗ ಮಂತದು ಬುಕ್ಕ ಇನ್ನು ವಾಶ್ ಅನ್ಪೊಡು ಅಂಚ ವಾಶ ಅಂತಂಡ ನಮ್ಮ ನೀರುಳ್ಳಿ ಕಟ್ ಅನ್ಪನಾಗ ಕನ್ನಡ ನೀರು ಬರ್ಪುಜಿ ನಿಕ್ಲವರ ಟ್ರೈ ಮಂತದ್ದು ತುಲಿ ಆ್ಯಕ್ಚುಲಿ ಇಂಕ್ ಡಾಕ್ಟ್ರ್ ನಾನ್ ವೆಜ್ ಪೂರ ತಿನ್ಪುನ ಕಮ್ಮಿ ಮನ್ಪೇರೆ ಪಂತೇರು ಆ್ಯಕ್ಚುಲಿ ಕಮ್ಮಿ ಮಂತದೆ ನಾನ್ ವೆಜ್ ಆತ ತಿನ್ಪುಜಿ ವಾರೆಡಿಗೆ ಹೆಚ್ಚಲ್ಲ ವೆಜ್ಜೇ ಇಪ್ಪುಂಡು ಇಲ್ಲಲ್ಲ ಕಜಿಪು ಓಲೈಡೆಟ್ಟು ಒಂಜಿ ಮೀನ್ದ ಕಜಿಪು ಮೀನು ಇಪ್ಪುಂಡು ಆತೆ ಅಂಚ ವಾರಡು ವಾರ ಅಲ್ಲ ನಾನ್ ವೆಜ್ ತಿನ್ನಿಯರ ಆಸೆ ಆಪುಂಡು ಐನಂತೂ ಕಂಟ್ರೋಲ್ ಅನ್ಪೇರ ಆಪುಜಿ ಅಂಚ ಐನೆಟ್ಟು ತಯಪಂಡ ನಮ್ಮ ಯಾನು ವೆಜಿಟೇರಿಯನ್ ಅತ್ತು ಯಾನು ನಾನ್ ವೆಜಿಟೇರಿಯನೇ ಐಂತಲ್ಲ ಯಾನು ಪ್ರೆಗ್ನೆಂಟ್ ಆಪಣಕ್ಕೆ ತುಂಬು ಕೋರಿಂದು ಪಂಡ ಎಂಕ್ ಜೀವದ ಗಂಟ ಅದಿತ್ತುಂಡು ಇತ್ತೆ ಪ್ರೆಗ್ನೆಂಟ್ ಆಗಿ ಹಿಡ್ದಕ್ಕ ಮಾತ್ರ ಕೋರಿಡು ಆತ ಇಷ್ಟ ಆಗೋದಿಜ್ಜಿ ಮೀನು ಜಾಸ್ತಿ ಇಷ್ಟ ಒಂದು ಉಂಡು ಮೀನು ಜಾಸ್ತಿ ತಿನ್ನೋದಿತ್ತೆ ಇತ್ತ ಒಂದು ತೈಲ ಕಡಿಮೆನೇ ಮಂತದೆ ಪಂಡ ಡಾಕ್ಟ್ರ್ ಪಂತೇರು ನಾನ್ ವೆಜ್ ಅಂತೆ ಕಮ್ಮಿ ಮನ್ಪೇರೆ ವಿಷಯದ ಅಲ್ಲತ್ತು ಪಂಡ ಬಾಲ್ಯದ ವೆಯ್ಟ್ ನಾನ್ ವೆಜ್ಡ್ ಜಾಸ್ತಿ ಆಪುಣೆಗೆ ವೆಜ್ ಅಂಡಲ್ಲ ವೆಜ್ ಮತ್ತು ತಿಂದನೆ ದಂಡ ಬಾಲ್ಯದ ವೆಯ್ಟ್ ಗೇನ್ ಆಪುಂಡು ಅಂಡ ನಾನ್ ವೆಜ್ ತಿಂದನೆ ಒಂತೆ ಜಾಸ್ತಿ ಆಪುಂಡು ಪಂತೇರು ಐಕ್ ಬೋಡೋದು ಒಂಚೂರು ನಾನ್ ವೆಜ್ ಅವಾಯ್ಡ್ ಮನ್ಪೊಡು ಈ 2 ತಿಂಗಳು ಏನು ಐಕ್ ಬೋಡೋದು
ನಾನು ಕಾಯಿ ಮುಂಚೆ ಪಾಡೋದಿಜ್ಜಿ ಜಾಸ್ತಿ ಖಾರ ಪುಡ ಬುಡ್ಚಿಂದು ಐಕ್ ಹೊಡೋದು ಖಾಲಿ ನೀರುಳ್ಳಿ ಇಲ್ಲ ಟೊಮೆಟೊಲ ಮಾತ್ರ ಮೂರ್ತದೆ ತಂದೆ ನಾನು ಕಚ್ಪಂಡು ಮುಳಿತೆ ಚಿಕನ್ ಗ್ರೇವಿ ಮನ್ಪೇರೆ ಬನ್ನಲೆ ದಿಯೊಂದಿಲ್ಲ ಯಾನು ರೆಸಿಪಿನ ದಾಲನಿಕ್ಲೊಟ್ಟಿಗೆ ಶೇರ್ ಮಂತಂದುಲ್ಲ ಏನತ್ತು ಜಸ್ಟ್ ವೀಡಿಯೋ ಮಂತಂದುಲ್ಲ ಏನೇ ಆತೆ నేను తోదు నిఖిల్ పొడిచి ఆపల యాని అడిగి మనిపోయిన దా ఇంచినంದು ఇచ్చి నిಜವಾದ ಪನ್ನೋಡು ನಂಡ ಯಾನು ಅಡಿಗೆ ಮನ್ಪುಣ ಅದಕ್ಕೆ ಪೂರ ಪೋಪುಣ್ಣೆ ಇಜ್ಜಿ ಇನಿ ಇಂಕ ವೀಡಿಯೋ ಮನ್ಪೊಡು ಒಂದು ಮನಸ್ಸೈನ್ ಇರ್ದದು ಮಾವಿಡ ಯಾನೆ ಪಂಡೆ ಯಾನೆ ಮನ್ಪುಪೆ ಅಂದು ಆಂಡ್ಲ ಕೆಲವು ಮತ್ತೆ ಹೆಲ್ಪ್ ಮಂತದು ಕೊರದೆ ಪೋಯಿರಾರೆ ಇಂಕ ಅಂಚ ಯಾನಿತ ಮೂಳು ಮಂತೊಂದುಲ್ಲೆ ಬೊಕ ನಾರ್ಮಲ್ ಅದು ಇಂಚ ಉಂತೊಂದು ಮನ್ಪುಣ ಬೇಲೆನು ಹೆಚ್ಚ ಮನ್ಪುಬೆ ಯಾನು ಅವಳ ಆಪುಜಿ ಪಂಡ ಕಾರು ಭಯಂಕರ ಪೇಯ್ನ್ ಬರ್ಪುಡು ಇತ್ತೊಂಚೂರು ಕಾರು ನೀರ್ಲ ಬತ್ತದು ಅಂಚ ಏನಿಟ್ಟು ಉಂತೆರ ಆಪುಜಿ ಜಾಸ್ತಿ ಪಡ್ತು ಅಂಚ ಪಂಡದು ಕುಲ್ಲೇರ್ಲ ಆಪುಜಿ ಜಾಸ್ತಿ ಪಡ್ತು ಹಚ್ಚಲ ಆತಂಡು ಸೊಂಟ ಬೇನೆ ಬೆರಿ ಬೇನೆ ಪೂರ ಸ್ಟಾರ್ಟ್ ಆತಂಡು ಅಂಚ ನನ್ನ ಡೆಲಿವರಿಗೆ ಅಡಪೋಟ ಒಂಚರೆ ತಿಂಗಳು ಉಳ್ಳೈನೆ ತೂವಡು ಹೆಂಚಿನ ಮಾತು ಆಪುನೊಂದು ಗೊತ್ತುಜ್ಜಿ ದೇವರನ್ನ ಕೈಟು ಉಂಡು ಅವತ್ತಂದು ಅತ್ತಿಗೆ ನಕಲ್ನ ಇಲ್ಲೊಕ್ಕೆಲ್ಲ ಉಂಡು ಐನೇಟ್ ಅಂಚ ಆ್ಯಕ್ಚುಲಿ ಯಾನ್ ನಿಕ್ಲೊಟ್ಟಿಗೆ ಒಂಜಿ ವಿಷಯನ ಪನ್ನೋಡು ನಿಕ್ಲ ಸಜೆಷನ್ ಇಂಕ್ ಬೋಡು ಇಂಚಿನ ಪಂಡ ಒಂದು ಏನ ಫಸ್ಟ್ ಡೆಲಿವರಿ ನಿಕ್ಲಿಗೆ ಮಾತೆರಿಗಳ ಗೊತ್ತಿಪ್ಪು ಯಾನು ಹಾಸ್ಪಿಟಲ್ಗೆ ಬ್ಯಾಗ್ ಪ್ಯಾಕಿಂಗ್ ಆವೋಡು ಯಾನು ನಿಕ್ಲ ಸಜೆಷನ್ ಕೇನೊಂದುಲ್ಲೆ ಎಂಚಿನ ಮಾತೆಂಕ್ ಪಂಡ ಹಾಸ್ಪಿಟಲ್ ಪೂಪುನ ಬ್ಯಾಗ್ಡ್ ಎಂಚಿನ ಮಾತ ಐಟಮ್ನ ಪಾಡೋಡು ಅನ್ಪನ ಐಡಿಯಾ ಇಜ್ಜಿ ಎಂಕ್ ಕೆಲವು ಒಂಜಿ ಕೆಲವೇರು ಪಂತೇರು ಎಂಕ್ ಅಂಡಲ ನಿಕ್ಕೆಲ್ಲ ಎಂಕ್ ಒಂಜಿ ಸಜೆಷನ್ ಮನ್ಪುಲೆ ಕಮೆಂಟ್ ಮಂತದು ತೆರಿಪಾಲೆ ಎಂಚಿನ ಮಾತ ಐಟಮ್ ಆವೋಡು ಆ ಬ್ಯಾಗ್ ಪ್ಯಾಕಿಂಗ್ ಎಂಚಿನ ಮಾತ ಪಾಡೋಡು ಎಂಚಿನ ಮಾತ ಪಂಡ ಬಾಲೆಗ್ ಬೋಡೈನ ಎಂಕ್ ಬೋಡೈನ ಎಂಚಿನ ಮಾತ ಆವೋಡು ಪಂದು ಎಂಕೊಂಚಿ ಕಮೆಂಟ್ ಮಂತದು ತೆರಿಪಾಲೆ ಒಂಜಾತು ಜನ ಎಂಕ್ ಕಮೆಂಟ್ ಮಂತದು ತೆರಿಪಾದಾರು ಪಂಡ ಲೇಡಿ ಗೋಷನ್ ಹಾಸ್ಪಿಟಲ್ಗೆ ಪೋಪುಣೆತ ಬಗ್ಗೆ ಅಡಿಗೆ ಪೋಲೆ ಪಂದು ಯಾನ ನಿಕಲ್ನ ಪಾತೆರನು ಕೇನ್ವೆ ನಿಜವಾದ್ಲ ಏನ ಹಸ್ಬೆಂಡ್ ಪಂತೆ ತೂವೋಡು ನನ್ನ ಗ್ರೇವಿ ಎಂದು ಅರೆಪು ಪಾಡಿ ಅವು ಕೊದಿಯೊಂದು ಪಾಡಿ ಕೊಂಚ ರೆಡ್ ಡ್ರೆಸ್ ಉಂಟು ಅರ್ತೀರೆ ಏನು ಅರ್ಧದು ಬರ್ಪೆ ಆ್ಯಕ್ಚುಲಿ ಗ್ರೇವಿ ಮಂತನೆ ದಾಯಪಂಡ ಒಂಜಿ ಸ್ಪೆಷಲ್ ಐಟಮ್ ಆಯ್ರ ಉಂಡು ಐಕ್ ಕಾಂಬಿನೇಷನ್ ಅದು ಒಂದು ಗ್ರೇವಿ ಅದಿತ್ತು ನಾನು ಎಡ್ಡೆ ಐಕ್ ಕೊಡೋದು ಕಾಂಬಿನೇಷನ್ ಲೈಕ್ ಮರೇರಿಂಗ್ ಇದು ಹೆಚ್ಚಿನ ಎಂಕಲ ಈ ಕೇರಳ ಸೈಡ್ ಕಪ್ಪ ಮನ್ಪೀರು ಕಪ್ಪ ಅಂದು ಮನ್ಪೀರು ನೀನು ಮರೇರಿಂಗ್ ಬೇಯ್ಪದ ಅಂದು ಅನ್ಪೇರು ಇನ್ನು ಬುಕ್ಕ ನಿಕ್ಲೊಟ್ಟಿಗೆ ಶೇರ್ ಮಂತೊಂಡ್ವೆ ಅಂಚ ಒಂದು ಬೈಯಾಗಂದು ಏನು ಮನ್ಪೋಡು ಒಂದು ಉಂಡು ಐಕ್ ಕೊಡೋದು ಅವು ಗ್ರೇವಿ ಅದಿತ್ತನೆ ನೆಕ್ ಸೂಟ್ ಆಪಟೆ ಐಕ್ ಕೊಡೋದು ಗ್ರೇವಿ ಇದಿತ್ತನೆ ಬೈಯಾಗ ಮನ್ಪಣೆ ದಯಪಂಡ ಇತ್ತೆ ಎಲ್ಲ ಮಾಮಿಲ ಮಾತ್ರ ಉಲ್ಲ ಇನ್ನು ಮೂಲು ಬಾಕಿದಕ್ಲ ಆಕಲು ಪೂರ ಬೈಯಾವು ಬನ್ನಾಗ ಅಂಚ ಬೈಯಾಗೆ ಮಂತನೇಡ ಮಾತಿರ್ಲಿಪ್ಪೀರು ಐಕ್ ಕೊಡೋದು ಅಂಚ ಸರಿ ನಾನು ಬುಕ್ಕ ತಿಕ್ಬೆ ಕುಂಟಾರ್ದದು ಬತ್ತದು ಇತ್ತೆ ಮೂಲು ಒಂದು ಕಚ್ಪು ಟೇಸ್ಟ್ ಮಂತೊಂದುಲ್ಲೆ ಎಡ್ಡೆ ಆತಂಡು ಏನು ಐಕ್ ತುಂಬ ಮಾಮಿ ಕೊರ್ದಿತ್ತೆ ಆರು ಎಡ್ಡೆ ಆದಿತ್ತಡು ಪಂಡ ಆರೇತ ಪಾರ್ದನೆ ಮಸಾಲೆ ಬಾತ ನಾರ್ಮಲ್ ಅದಾರು ಮಂತನ ಕೋರ್ದೆ ಕಚ್ಪು ಎಡ್ಡೆ ಆಪುಂಡು ಟೇಸ್ಟ್ ಆಪುಂಡು ಅಂಚ ಮುಳಿತೆ ಕಚ್ಪು ಟೇಸ್ಟ್ ಮಂತೊಂದುಲ್ಲೆ ಹಲೋ ಮಧ್ಯಾಹ್ನಗ ವ್ಲಾಗು ಅಂತ ಏನಾಲು ಇತ್ತೆ ಬೈಯಾಗ ಪೆಪ್ಪ ಸ್ಟಾರ್ಟ್ ಮಾಡ್ತದಲ್ಲೇ ಅವೇ ಎಮ್ಮೆ ಕಡೆ ಬಂದಿರ್ತದೆ ಮರೇರಿಂಗದ ಅಂದು ಮನ್ಪೇರು ಉಂಡೋದು ಅಂಚ ಇತ್ತೆ ಐನು ಪೂರ ಮೂರ್ದು ಬೇಯರದಿತ್ತೆ ಐನು ಫಸ್ಟ್ ಬೇಯ್ಪದು ಐನ ನೀರು ತೆಪ್ಪೋಡು ಅಂಚ ಬೇಯರದಿತ್ತೆ ನಾನು ಐಕೊಂಚೂರು ಒಗ್ಗರ್ರೆದೆಲ್ಲ ಕಾಪಾಡ್ದು ಇದು ಅನ್ಪೋಡು ಬೇಯರದಿತ್ತೆ ಅಂಚ ಹಸ್ಬೆಂಡ್ ಬರುವೇರುಂದು ನೆನೆತಾನೆ ಬೇಗ ಬರುವೇರುಂದು ಆಂಡ ಇಜ್ಜಿ ಎಂಚಿನವು ಎಕ್ಸ್ಪೆಕ್ಟ್ ಮಂತಿತ್ತೆ
ಬೇಗ ಬರುವಿರೋದು ಪಂಡ ಯಾಪಲ ತಿಕ್ಕೊಂಡೆ ಇಚ್ಚಿರು ರಜೆ ರಜೆ ಇಜ್ಜಿ ಬೇಲೆಗೆ ಹೋಗ್ಬೇರು ಅಟ್ಟಿಗೆ ಟೈಮ್ ಸ್ಪೆಂಡ್ ಅನ್ಪೇರು ಹಿಂಗೆ ಟೈಮೇ ಆರೇಗೆ ಟೈಮ್ ತಿಕ್ಕೊಂಡಿಚ್ಚೆ ಒಂಚೂರು ಬೇಜಾರು ನಾನು ಕೂಡ ಫ್ಯಾಮಿಲಿದ ಫಂಕ್ಷನ್ ನನಗ ಫ್ಯಾಮಿಲಿದಾಕ್ಲು ನನಗಾಕ್ಲಿ ಯಾರೀಗ ಇನ್ನು ಬಿಡ್ದು ಪಾಡ್ರೆ ಆಪಚ್ಚಿ ಅಂಚ ಪೋತೇರು ಬೇಲೆ ಅನ್ಪೇರೆ ಬಂದು ಅವಳು ಪೋದು ಮನ್ಪೊಡೈನ ಬೇಲೆನು ಬುಡ್ದು ಬರ್ಪೊಲೆಕ ಇಚ್ಚಿ ಅಂಚೈನೇಟಿ ಯಾನ್ ಅಡ್ಜಸ್ಟ್ ಮಾಡ್ಬಿಡತ್ತಂಡು ಅರೊಟ್ಟಿಗೆ ಹಿಂಗೆ ಟೈಮ್ ಸ್ಪೆಂಡ್ ಮಾಡ್ತಾರೆ ಅವ್ನು ಇಚ್ಚೆ ಅಂಚೈನೇಟ್ ಒಂಚೂರು ಬೇಜಾರದು ಏನ ಬಗ್ಗೆ ಅಂಚ ಲೇಟ್ ಆಗ ಪಂಡೆ ತೋಡ್ ತೋಡ್ತಾವು ಮಣ್ಣಾಗ ಮೋಸ್ಟ್ಲಿ ಮನಸ್ಸೆಲ್ಲ ಇಜ್ಜಿರು ತೋಜೋಡು ಅಂಚ ಸರಿ ಯಾನ ಬುಕ್ಕ ಐನ ಒಂಚೂರು ಒಗ್ಗರಣೆ ಪಾಡ್ದು ಮನ್ಪುಣ ಅಪ್ಪಗ ವೀಡಿಯೋ ಮನ್ಪೆ ಅಪ್ಪಗಟ್ಕೊಯ್ ಯಾಂಕುಲು ಒಂದು ಟಿ ವಿ ತೊಗೊಂದುಲ್ಲೆ ಅವು ಬೇಯೋಡಾತೆ ಅಂಚ ಚೂರು ಪೊರ್ತು ಆಪುಂಡು ಅಂಚ ಟಿ ವಿ ತೊಗೊಂದುಲ್ಲೆ ಟಿವಿದ ಒಂದು ರಾಜಕುಮಾರ ಫಿಲ್ಮ್ ಬರೋದುಂಡು ಏನು ಆ್ಯಕ್ಚುಲಿ ಏನೊಂದು ಅಪ್ಪ ಬತ್ತನಪ್ಪಾಗ ಇಂಕ ತುಯ್ಯರಾತಿಜಿ ಇಂಕ ಸುಮಾರು ದಿನದ ಆಸೆ ಇತ್ತು ಇಂಕ ಆ ಫಿಲ್ಮ್ ತೂವಡು ಫುಲ್ಲು ತೂವಡು ಏನು ತೂತಿಜಿ ಅರ್ಧ ತೂತೈತಿ ಚೂರು ತೂತೈತಿ ಅಂಚ ಯೂಟ್ಯೂಬ್ಡ್ಲ ಸುಮಾರು ಸರ್ಚ್ ಮಂತಿತ್ತೆ ಯಾನು ಈ ಫಿಲ್ಮ್ಗೆ ಯೂಟ್ಯೂಬ್ಡ್ಲ ಇಜ್ಜಿ ಅಂಚ ಇನಿ ತೂನಾಗ ಟಿ ವಿಡೆ ಕೊಡ್ದಿತ್ತೀರು ಅಂಚ ನೇನು ಇನಿಗೆ ತೂಕ ಇಂಚಲ್ಲ ಹಸ್ಬೆಂಡ್ ಇಜ್ಜೇರು ಟೈಮ್ ಪಾಸ್ ಆಪುಂಡು ಇಂಕ ಫಿಲ್ಮ್ಲ ಉಂಡು ಅಂಚ ತೂಕ ಅಂದ ಕುಲೋನೆ ತೂತೆ ಅಂಚ ಅಲ್ಲ ಹಸ್ಬೆಂಡಿಗೆ ಜನ ಒಂಚೂರು ಮಿಸ್ಸೆ ಅವನುಂಟು ಪಂಡ ಯಾಪಲ್ಲಾರು ಬಣ್ಣಗೆಲ್ಲ ಲೇಟ್ ಆಪುಂಡು ಬೇಲೆ ಹಿಡ್ದು ಬಣ್ಣಗೆಲ್ಲ ಲೇಟ್ ಆಪುಂಡು ಭತ್ತ ಏನು ಹಿಡ್ದು ಬುಕ್ಕ ಆರೆಗೆ ಎಂಡ ಪಾತಿರ್ಲಿ ಪುಸು ತಿಪ್ಪುಜಿ ಪಂಡ ಆರೆಗೆ ಬಚ್ಚಿದ ಬೋದಿಪ್ಪುಂಡು ಆರು ಜೆಪ್ಪುನ ನೆಟ್ಟಿಪ್ಪೇರು ಪಂಡ ಲೇಟ್ ಆದಿಪ್ಪುಂಡು 10 ಗಂಟೆ ಬುರಾಪುಂಡರು ಅವ್ರವ್ರು ಬಣ್ಣಗ ಬೇಲೆ ಹಿಡ್ದು ಬಣ್ಣಗ ಅಂಚ ಬುಕ್ಕ ಬಲ್ಪುಗು ಬೇಗ ಪೋಪಿರು ಅಂಚ ಏನಿಟ್ಟಾರೆ ಕತ್ತಲೆಗಾರ ನಿದ್ರೆ ಹಾಲ ಅಂತ ನೆಂಡ ಉಲ್ಲ ದಪ್ಪ ಆಪುಂಡು ಇಂಕ ಆ ಬೋರ್ತುಗುಲ ಟೈಮ್ ತಿಕ್ಕುಜಿ ಪಾತೇರೆ ಇನಿ ರಜೆ ಇತ್ತುಂಡು ಇನ್ನಿಲ್ಲಾರು ತಿಕ್ಕುಜೇರು ಅಂಚ ಸರಿ ತೂಕ ಒಂಜಿ 2-3 ವಾರ ಫಂಕ್ಷನ್ ಮುಗಿನೇಟ ಒಕ್ಕ ತೂಕ ಹಲೋ ಎನ್ನ ಮೀದು ಪುರಾಂಡ್ ಮೀದೆ ಬತ್ತೆಯನು ಅಂಚ ಮೀದು ಬಣ್ಣಾಗ ಒಂದು ಬಿತ್ತಿತ್ತದು ಐನಿತೆ ನೀರು ತೆತ್ತದು ಒಂಚೂರು ಪೊಡಿ ಮಂತೆ ಅಂಚ ಸ್ಮೂತ್ ಆತಲಿತ್ತೆ ಅಂಚ ನನ್ನ ಒಗ್ಗರಣೆ ಪಾಡು ಎಂಚ ಬೂರ ಮನ್ಪೇಂಡದು ತೋಜಾವೆ ನಿಕ್ಲೊಟ್ಟಿಗೆ ಫಸ್ಟಿಗೆ ಮೂಲಿಯನು ಚೂರು ಎಣ್ಣೆ ಪಾಡ್ದು ಐಕ್ ದಾಸಿಮಿ ಪಾಡೋನುಲ್ಲೆ ಆ್ಯಕ್ಚುಲಿ ಕತ್ತಲೆ ಆದಿತ್ತು ಬೇವು ಸೊಪ್ಪದೆ ತುಂಬಾರೆ ನೆನಪಿಜ್ಜಾಂಡು ಬೈಯಾಗ ಮಂತನೆ ಕತ್ತಲೆಗೆ ಐನಿರ್ತದು ಬೇವು ಸೊಪ್ಪು ಪಾಡಿಜಿ ಬೇವು ಸೊಪ್ಪು ಪಾಡ್ರೆ ಎಡ್ಡೆ ಟೇಸ್ಟ್ ಆಪುಂಡು ಅದ್ರ ಬೊಕ್ಕ ಚೂರು ಕಾಯಿ ಮುಂಚಿ ಬೊಕ್ಕ ನೀರುಳ್ಳಿ ಏನು ಪಾಡ್ದು ಸೋಕಡೆ ಫ್ರೈ ಅನ್ಪೋಡು ಬಟ್ ಅವು ಎಣ್ಣೆಡು ಬೇಯೋಡು ಅದ್ರ ಬೊಕ್ಕ ಚೂರು ಉಪ್ಪು ಪಾಡೋದಿಲ್ಲ ಆ್ಯಕ್ಚುಲಿ ಮರೆಯಂಗೆ ಬೈತಾರೆ ಉಪ್ಪು ಪಾಡ್ದೆ ಉಪ್ಪುಲ ಮಂಚೆಲ್ಲ ಪಾಡ್ದೆ ಅಂಚ ಅದಕ್ಕೆ ಚೂರು ಉಪ್ಪು ಪಾಡ್ದು ಏನು ಫ್ರೈ ಅಂತಂದರೆ ಇತ್ತೆ ಮರೆಯಂಗೆ ಬೇಯ್ಪೈನೇನು ಪಾಡ್ದು ಮಿಕ್ಸ್ ಮಾಡ್ಕೊಡು ಇಂಕವು ಮಿಕ್ಸ್ ಅನ್ಪುನಾಗ ಭಯಂಕರ ಡ್ರೈ ಇಂದು ಫೀಲ್ ಅಂಡು ಅಂಚ ಒಂಜಿ ಗ್ಲಾಸ್ ನೀರು ಪಾಡ್ದೆ ಅಂಚೈತೆ ಒಂಚೂರು ಲಿಕ್ವಿಡ್ ಟೈಪ್ ಆತಂಡು ಐನು ಸೋಕು ಮಗ್ತದು ಐತೆ ಆಜಾವಡು ರೆಡಿ ಅಂಡು ಹೆಂಚಾತಂಡು ಒಂಚೂರು ಅರಪೊಡು ಅಪ್ಪಾಗ ಸರಿ ಆಪುಂಡು ಸೆಟ್ ಆಪುಂಡು ನನ್ನ ಚೂರು ಅರಪಾಡು ದೀಕ ಬುಕ್ಕ ತೋಜಾವೇರನ ಯಾನಿತ್ತೆ ಮೂಲ ತಿನ್ನೊಂದುಲ್ಲೆ ಈ ಕಾಂಬಿನೇಷನ್ ಎಡ್ಡೆ ಆಪುಂಡು ನಿಖಿಲ ಹೊರ ಟ್ರೈ ಮನ್ಪುಲೆ ಮುಲ್ಲ ಎಡ್ಡೆ ಆದಿತ್ತು ನಿಂಕ್ ಅಂಡ ತಿನ್ಪುನಂಚಿನ ಮನಸ್ಸಿಜ್ಜಾಂಡು ಅಂಚೈನೇಟ್ ಎಕ್ಸ್ಪ್ರೆಷನ್ ಅಂತ ಕಮ್ಮಿ ಉಂಡು
ಪಂಡ ಹಸ್ಬೆಂಡ್ ಬರ್ತದೆ ಇಜ್ಜಾಂಡು ಹೆಂಚಿನ ಮಾತ ನೆನೆ ತಿತ್ತೆ ಬಲ್ಪುಡ್ದು ಬುಕ್ಕ ಹೆಂಚಿನ ಮಾತ ಎಕ್ಸ್ಪೆಕ್ಟ್ ದೀದಿತ್ತೆ ಅವು ಉಳ ಆಯಿಜಿ ಭಯಂಕರ ಬೇಜಾರ ಒಂದಿತ್ತಂಡು ಅಂಚ ಇಂದು ಇನ್ನಿತ್ತ ವಿಡಿಯೋ ನನ್ನ ನೆಕ್ಸ್ಟ್ ವಿಡಿಯೋಡು ತಿಕ್ಕುವೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್. ಏರ್ ಮಾತೆನ ವಿಡಿಯೋ ತೂದಿಂಕ್ ಸಪೋರ್ಟ್ ಮಂತೊಂದುಲ್ಲಾರ ಅಕ್ಲೆಗ್ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಇಂಚನೆ ವಿಡಿಯೋ ತೂದು ಸಪೋರ್ಟ್ ಮಂತೊಂದಿಪ್ಪುಲೆ ಬೊಕ ಎನ್ನ ಹಸ್ಬೆಂಡ್ನ ಬರ್ಡೇಗೆ ವಿಶ್ ಮಂತನ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್.